ಹಲೋ ನಮಸ್ಕಾರ ಮಾತೆರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಫೈನಲಿ ಒಂಜಿ ಮಸ್ತ್ ಇಂಟ್ರೆಸ್ಟಿಂಗ್ ವಿಡಿಯೋ ಒಂಜಿ ಕೊಲಾಬ್ರೇಷನ್ ವಿಡಿಯೋ ಎನ್ನ ಚಾನಲ್ಲು ಒಂಜಿ ಕೊಲಾಬ್ರೇಷನ್ ವಿಡಿಯೋ ಆತೀನಿ. ನಾನು ಟಂಗ್ ಪೂರ ಫಾಸ್ಟ್ ಅದು ಬಲ್ತೊಂದು ನಿಕಲಿ ಬೇಗ ಬೇಗ ಪನಾರಿ ದಾದಾಂಡಲ ವರ್ಡ್ಸ್ ಮಿಸ್ ಆಡ ತತ್ತಣ ಐ ಆಮ್ ಸೋ ಸಾರಿ. ಇನಿ ಆ ನೇರೇನು ಮೀಟ್ ಅವರೇ ಪೋಂದುಲ್ಲೆ ಗೊತ್ತುನೆ ಜಾಸ್ತಿ ಸಸ್ಪೆನ್ಸ್ ಸರ್ಪ್ರೈಸ್ ಪೂರ ದಾಲ ಇಜ್ಜಿ ಆ್ಯಂಡ್ ಟೈಟಲ್ ಇಡ್ಲ ಪಾಡ್ದುಪ್ಪೆ ಅಂಚ ಅದು ನಿಕಲಿಗೆ ಸರ್ಪ್ರೈಸ್ ಪೂರ ದಾಲ ಇಜ್ಜಿ ಆನಿತ್ತೆ ಇನಿ ಶನಿವಾರ 4 ಗಂಟೆಗೆ ಮೀಟ್ ಆಪುನು ಅಂದು ಎನ್ನಿನಿ. ಬಟ್ ಪಿರ ಒಂಚೂರು ಪಾತಿರ್ದು ಡಿಸ್ಕಷನ್ ಪೂರ 15 minutes ಲೇಟ್ ಮಲ್ದ 4 ಕಾಲಕ್ಕೆ ಮೀಟ್ ಆಪ ಅಂದು ಎನ್ನದ ಏರೇನು ಮೀಟ ಒಂದುಲ್ಲೆ ಪಂಡ ಪೂಯ ಅಂಚಿ ಉಮ್ಮಿಲ್ ಜೀವಿತನ್ ಮೀಟ್ ಅವರೇ ಪೋಂದುಲ್ಲೆ ಕೆಲವುದಕ್ಕೂ ಮಾತ್ರ ಗೆಸ್ ಮಲ್ತಿದ್ದಾರೆ ಜೀವಿತನ್ ಮೀಟ್ ಅವರೇ ಪೋಂದುಲ್ಲೆ ಅಂದ ಅದು ಎನ್ನ ಚಾನಲ್ಡು ಒರಿಯೇ ಗೆಸ್ ಮಲ್ತಿದ್ದೀನಿ ಕರೆಕ್ಟ್ ಆದ್ದು ದಿವ್ಯಾ ಅಂದು ಕರೆಕ್ಟ್ ಗೆಸ್ ಮಲ್ತಿದ್ದೀರಿ. ಬೊಕ್ಕ ಆರ್ನ ಚಾನಲ್ ಪನ್ನಾಗ ಅಲ್ಪಲ ಒಂಜಿ 3-4 ಜನ ಗೆಸ್ ಮಲ್ತಿದ್ದಾರೆ. ಒಂದು ಅನ್ಎಕ್ಸ್ಪೆಕ್ಟೆಡ್ ಆ್ಯಕ್ಚುಲಿ ಎನ್ನ ಪುದರ್ ಒಂಜಿ ಪಾಡರೊಂದು ಎನ್ನದಿನ ಆರ್ನ ಚಾನಲ್ ಅವಳ ಖುಷಿ ಆಂಡು ಓ ಯಾನ್ಲ ಓಡ್ತಿ ಉಲ್ಲೆ ಏನು ಗೊತ್ತುನತ್ತ ಥ್ಯಾಂಕ್ ಗಾಡ್ ಅಂದು ಎನ್ನ ಪುದರ್ ನಿಕುಲ್ ಕಮೆಂಟ್ ಮಲ್ತು ಪನ್ನಾಗ. ಸೊ ಜೀವಿತನ್ ಮೀಟ್ ಆರೆ ಪೋಯಿ ಬಲೆ ಬೊಕ್ಕ ಒಂದು ಮಿಂಟ್ರಾಡ್ದೈತೆ ಒಂದಿನ ಔಟ್ಫಿಟ್ ಯಾನಿತ್ತೆ ತೊಚ್ಪಾವೆ ನೇತ ಪ್ರೈಸ್ ಎಕ್ಸಾಕ್ಟ್ಲಿ ಅನ್ಮೂಲ್ ಓಲಾ ಮೆನ್ಷನ್ ಮಲ್ಪೆ ಏತು ಕೊರಿ ಅಂದೆ ಆ್ಯಕ್ಚುಲ್ ಪ್ರೈಸ್ ಐತು ಯಾನ್ ಏತು ಕೊರ್ನಿ ಅವು ಬರ್ಪುಂಡು ಮೆನ್ಷನ್ ಆಪುಂಡು ಮುಂದೆ ಬರೀದುಪ್ಪೆ ತೂಲೆ ಬೊಕ್ಕ ಎಂಚೌಂಡು ಪಂಡ ಖುಷಿ ಆಂಡು ನೇತ ಮೆಟೀರಿಯಲ್ ಸಾಫ್ಟ್ ಮೆಟೀರಿಯಲ್ ಅವೆ ಇಂಕ್ ದಾದ ಪನ್ಪಿರ ಅವು ಶೈನಿಂಗ್ ತುದ್ ನಿಕುಲ್ ಅಂದಾಜಿ ಮಲ್ಪುಲೆ ಕಾಟನ್ ಹತ್ತು ಮೆಟೀರಿಯಲ್ದ ಪುದರ್ ಹಿಂಗೆ ಗೊತ್ತುಜಿ ಬೊಕ್ಕ ಮಸ್ತ್ ನಾರ್ಮಲ್ ಆದುಂಡು ಡೈಲಿ ಯೂಸಿಗೂ ಖುಷಿ ಆಪುಂಡು ಮಸ್ತ್ ಸ್ಪೆಷಲ್ ಅದು ವಾವ್ ಏತು ಶೋಕದ ಡ್ರೆಸ್ ಅತ್ತ ಅಂಚ ಫೀಲಿಂಗ್ ಇಜ್ಜಿ ನಾರ್ಮಲ್ ಡ್ರೆಸ್ ನಾರ್ಮಲ್ ಕುರ್ತಾ ಸೆಟ್ ಓಕೆ ಅಂತ ತೊಚ್ಪಾವೆ ದುಪ್ಪಟ್ಟೆಲ್ಲ ಪಾಡ್ದೆ ನನಗೆ ಕ್ಯಾಮರಾ ಬೂರ್ಜಿನ್ನ ಅಂಡು ಓ ಪ್ಲೀಸ್ ಸ್ಟೇ ತುಲೆ ಆತೆ ಬೊಕ ಪ್ಯಾಂಟ್ ನಿಕಲಿಗೆ ತೊಚ್ಪಾದೆ ಮುರಾಡಿ ಪಾಕೆಟ್ ಉಂಡು ರೈಟ್ ಸೈಡ್. ಸೊ ಬಲೆ ಬೇಗ ಪೋಯಿ ಆರು ಕಾಪರೆ ಬಲ್ಲಿ ಹೆಂಗೋಸ್ಕರ ಯಾನ್ ಕಾತುಂಡಲ್ಲ ಮಲ್ಲೇಜಿ ಬರ್ಪೆ ತಿಕ್ಕುವ ಏನು ಪಂತಿರುತ್ತೆ ಅವೇ ಮಲ್ಲ ವಿಷಯ ಐ ಆಮ್ ಸೋ ಎಕ್ಸೈಟೆಡ್. ಸೊ ಲೆಟ್ಸ್ ಗೋ ಕಮ್ ಪೋಯಿ ಬೇಗ ಪೋಯಿ ತನಿಷನ್ಲೇ ತೊಂದು ಪೋಂದುಲ್ಲ ನಾನು ಒಂಜಿ ಲೈಟ್ ಆಫ್ ಮಲ್ತೆ ಆ್ಯಂಡ್ ಕ್ಲಿಯರ್ ಆಗಿ ತೋಚುಡು ಒಂದು ನಾನು ಒಂಜಿ ಲೈಟ್ ಅಲ್ಪ ಆಫ್ ಮಲ್ಪೆ ಪೋಯಿ ಬೇಗ ಲೆಟ್ಸ್ ಗೋ ವೆರಿ ಎಕ್ಸೈಟೆಡ್ ಟು ಮೀಟ್ ಹರ್. ಹೇರ್ ಸ್ಟೈಲ್ ಪಿರ ಚೇಂಜ್ ಮಲ್ತೆ ಯಾನು ಎನ್ನ ನಾರ್ಮಲ್ ಹೇರ್ ಸ್ಟೈಲೇ ಸೂಟ್ ಆಪುನಿ. ವೇರ್ ಇಸ್ ಮೈ ಚಪ್ಪಲ್ ಓಯ್ ಇಲ್ಲ ಪಿದರ್ದಿನ ಅದಕ್ಕೆ ನನ್ನ ಕಸಿನ್ ಎಂಗೇಜ್ಮೆಂಟ್ ಕಂಡ ನಾವು ಓಡಿ ಬ್ಯಾಗ್ ಬಂಜಿ ಹಾಕಲ್ಲ ಅದೇ ಪೋಯಿ ಅವಳಿ ಬಾಕ್ಲು ಬಸ್ ಒಲ್ಲ ಮಾತ್ರ guys guys mulu dalam panle kiji anchondu meer ottamantundullire tuka dalam nena mandilla baltundu manda otrasi mande vechi baidade patala undisi kuku undi panle hogodu anything okay noodles dikkara shawarma idde shawarma chili chicken roll ide alla incha undu roll undu ಚಿಕನ್ ರೋಲ್ ಚಿಲ್ಲಿ ಚಿಕನ್ ರೋಲ್ ಅವೆ ತಿಂತಾರದು ಸತ್ಯ ಪಲ್ಲೆ ತೇರತ್ತಿ ಕಲೆ ಗೊತ್ತುಪ್ಪತ್ತೆ ಜೀವಿತ ಬಿವಾಸ್ ಸೇಫ್ ಔಟ್ ಆತಂడి ಸೇಫ್ ಔಟ್ ಆಯ್ ಸ್ಟಿಕ್ಕರ್ ಇಜ್ಜಿ ರಾಲೆಜ್ಜಿ ಆಮಲ್ಲೆ ಕಾಂಡೆ ಪಿದರ್ ದಿನ ಯಾನೆ ಇದ್ದಮಟಲ ಪುಣ್ಯಂಡು ಮಾತ ಒರಿದಿಂಡು ದೇವರ ದಯಕ್ಕೆ ಫಸ್ಟಾಗಿ ಚಂಡಿ ಫುಲ್ ಏರ್ ಸ್ಟೀಲಿಂಗ್ ಮಸ್ತ್ ಖುಷಿ ಅನ್ಬೇರನ್ನು ಮೀಟ್ ಆದ ಆಡ ಒಂಜಿ ಬೇಜಾರು ಉಂಡು ಮಸ್ತ್ ಕಾಪಾಯ ಮನಸ್ಸು ಬೇಜಾರು ಆಡಲ 4 ಗಂಟೆಗೆ ಲೈದರ್ಗೆ ಆಯ್ದೆ ನಾನು
4 ಗಂಟೆಗೆ ರೀಚ್ ಆಗ್ತೀರಿ ಯಾನೇ ಡ್ಯೂ ಟು ಸಮ್ ರೀಸನ್ ಲೇಟ್ ಆ್ಯಂಡ್ ಬಟ್ ಕಾತಿರತ್ತ ಥ್ಯಾಂಕ್ ಯು ಸೋ ಮಚ್. ಒಳ್ಳೆ ಚಪ್ಪ ಅಂಚ ಅಂಚ ಬೊಕ ವಿಶೇಷ ನೋಡು ವಿಶೇಷ ದಾದಾನು ಬಂದ್ಕೊಂಡು ನಾ ಬ್ಲಾಗ್ ನಿಕ್ಕುತ್ತೂಲೆ ಎಂಟು ಆರು ಪಾತೆರ್ನ ದ ವೇ ಮಸ್ತ್ ಬಡ ಮಸ್ತ್ ಇಷ್ಟ ಪ್ರಾಮಿಸ್ ಯಾನೆಲ್ಲ ಬ್ಲಾಗ್ ಇಡ್ಲ ಬಂತೆ ಈಗ ಮಸ್ತ್ ಇಷ್ಟ ಅವು ದಾದನ ವಾಯ್ಸ್ ಆತು ಅವನಿಗೆ ಪಾತೆರ್ನ ಶೈಲಿಯ ದಾದನ ಗೊತ್ತಿಜಿ ಮಸ್ತ್ ಇಷ್ಟ ಇಂಕ್ ನಿಕ್ಕಲ್ ತೂಲೆ ಯಾರನ್ನ ಬ್ಲಾಗನ್ನು ಸಪೋರ್ಟ್ ಮನ್ಪಲೆ ಯಾರಿಗೆ ಅಂಚೆನೆ ಇರೇಗುಂಡತ್ತೆ ಈ ನಮ್ಮ ಪ್ರಮೋಷನ್ ವೀಡಿಯೋ ಮಾಡ್ತಾರೆ ಗೊತ್ತಿನ ಅಂಚ ಮಾತ್ರ ಇರಕ್ಕೆ ಮಸ್ತ್ ಉಂಡು ಲೈಕ್ ಎಡ್ಡೆ ವಾಯ್ಸ್ ಬ್ಯಾಗ್ ಆನೆ ಒಂಜಿ ನೆಕ್ಸ್ಟ್ ಮಂತ್ ಇತ್ತಾರೆ ಗೊತ್ತಿನ ಒಂಜಿ ರೆಸಾರ್ಟ್ದ ಮಂತಿತ್ತಾರೆ ಒಂಜಿ ಇನ್ಸ್ಟಾಡ್ ಉಂಡು ಐಕ್ ಮಸ್ತ್ ಶೋಕೆ ಉಂಡು ವಾಯ್ಸ್ ಇನ್ಸ್ಟಾಗ್ರಾಮ್ ಅದಕ್ಕೆ ಆಪರ್ಚುನಿಟಿ ಕೊರ್ಲೆಗ ಎಷ್ಟು ಅಂತ ಇತ್ತಡ್ಡ ಈಗ ಮಸ್ತ್ ಸತ್ಯ ಬನ್ನಿ ಅನ್ನು ಶೋಕ್ ಹಾಕೊಂಡು ಫುಡ್ ರಿವ್ಯೂ ಅಂತ ಮನ್ಪೋದು ತಿಂಡಿ ಅಂಚ ಮತ್ತೆ ಇರಕ್ಕೆ ಮನ್ಪೋಲಿ ಶೋಕೆ ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ಇದು ഞാനൊരു സത്യം പറഞ്ഞ ദാദാ പണ്ട ಇನ್ನು ಒಂದು ವಿಡಿಯೋ ಪಾಡರತ್ತೆ ನಮ್ಮ ಟಿವಿದ ಆಯ್ತು ಇನ್ನು ವಾಯ್ಸ್ ಅವು ಯಾಕೆ ಗಡಿ ಗಡಿ ತೂತೆ ವಿಡಿಯೋ ಇನ್ನು ಪಂಡ ಕನ್ನಡ ಪಾತಿನ ಕೊಂಚ ಬೇತೇನೆ ವಾಯ್ಸ್ ಇನ್ನ ಬಾಲೆ ಪತ್ತಿ ಕ್ಯಾಮರಾ ಪಾತಿನ ಗುಂಡತೆ ಮೇನ ವಾಯ್ಸ್ ಒಂಚ ಬೇತೇನೆ ನಾವು ಆರ್ನ ವಾಯ್ಸ್ ಕೇನರೇ ನಡುಕೊಂಡು ಸಲ ಪ್ಲೇ ಮಾಡ್ತಿದ್ದೆ ಆ ವಿಡಿಯೋ ಫುಲ್ ಇಂಟ್ರೆಸ್ಟಿಂಗ್ ತೂವರೆ ಇನ್ನು ವಾಯ್ಸ್ ಮತ್ತೆ ಚೇಂಜ್ ಆಗ್ಬಿಟ್ಟು ಒಂಚೆ ನಾನು ಕನ್ನಡ ಪಾತಿನಾಗ ಕನ್ನಡ ಬ್ಲಾಗ್ ಲೈಟ್ ಒಂಚೆನೆ ನಾನು ನನಗೆ ನ್ಯೂಸ್ ಮೀಟ್ ಬದಲಾಗ ಕನ್ನಡ ಭಾಷೆ ವಾಯ್ಸ್ ಆ್ಯಕ್ಚುಲಿ ಕನ್ನಡ ಚಾನಲ್ ಅನ್ಕೊಳ್ಳಿ ಬಟ್ ಕ್ಲಿಕ್ ಆಗುದು ಜನಕ್ಕೆ ನಮ್ಮ ಕೆಲಸ ಕೊಂಡು ಟ್ರೋಲ್ ಆಯ್ನ ಕ್ಲಿಕ್ ಮಾತ್ರ ಸಪೋರ್ಟ್ ಕೊಡ್ತೀವಿ ಗೊತ್ತಾಂಡೆ ನಮ್ಮ ಹಾರ್ಡ್ ವರ್ಕ್ ಮಾಡಿ ನಮಗೆ ಸಪೋರ್ಟ್ ಎಷ್ಟೋ ಜನ ಉಳ್ಳೇ ನಮ್ಮ ಸುಮಾರು ಜನ ಉಳ್ಳೇರು ಬ್ಲಾಗರ್ಸ್ನ ಎಡಿಟ್ ಕಂಟೆಂಟ್ ಕೊಟ್ಟು ಅನ್ಕೊಳ್ಳಿ ಬಟ್ ಸಪೋರ್ಟ್ ಇಚ್ಚಾಗಲಿ ಯಾಕಂದ್ರೆ ಬೇರೆ ಒಂದು ಕಂಟೆಂಟ್ ಸಬ್ಸ್ಕ್ರೈಬರ್ ಆಗಿ ವ್ಯೂಸ್ ಕೊಂಡು ನಾಲ್ಕು ಮಾರೆ ಬಂಡಿ ಬುಕ್ಕ ಓಕೆ ಓಕೆ ಉಂಡು ವಿಡಿಯೋ ಹೋಗ್ಕೊಂಡಿದ್ದು ನಾವೇ ಪಾಡಿರ್ತಾರಂತೆ ಪಾತೆ ಮುಂಚೆ ನೀರು ಕಲ್ಪ ಮಾಡ್ಬೋದು ಈಗ ಒಂದು ವಿಡಿಯೋ ಬಂದಿದ್ದಾರೆ ಮುಂಚೆನೆ ಪಾತೆ ಸ್ಟಾರ್ಟಿಂಗ್ ಓಪನ್ ಅವೇ ಫಸ್ಟು ಇಲ್ಲಿ ಅವು ಆಯ್ದು ಬಿಟ್ಟು ಇಲ್ಲಿ ಯಾರ್ದ ಬೊಕ್ಕ ಪಿಲ್ಲರಿಗೆ ಅಮ್ಮನ ಬಿಟ್ಟು ಬಂದಿದೆ ಐ ಕ್ಯಾನ್ ಕೂತಿದ್ದೆ ಎಮೋಷನಲ್ ತೂನಾಗಕ್ಕೆ ಏನಾಗ ಬೀಳ್ತಾರೆ ಹೋಗುಂಡು ಮಂತ್ ಗೋಡ ಬರ್ಕೊಂಡು ಇಜಿ ಬಂದಬೇಕು ಹಾಗೆ ಮಂಗದಲ್ಲೇ ತೂತೆ ಮಸ್ತ್ ಜನ ಬೇಗ ಕೈ ಬುಡ್ಜೆ ವೇಸ್ಟ್ ಬಂದು ಮೇರೆ ತೂಲೆಗೆ ಫುಲ್ಲದು ಒಂಜಿ ಗಂಟೆ ಆಂಡ್ ಅರ್ಧ ಕಾಲಿ ರೋಲ್ತಿತ್ತು ಫೋನ್ದಿಚ್ಚಿಗೆ ಮಾತ್ರ ಸದ್ಯ ಬರ್ಪೈತೆ ಸುಮಾರು ಯೂಟ್ಯೂಬ್ದ ವಿಷಯ ಪಂಡು ಕೊರಿಯರು ಓಪನ್ ಮಲ್ತದು ಪೂರ ಎಂಕ್ ತೊಚ್ಪಾಯರು ಈತು ನಾಲೆಜ್ ಎಂಕ್ ಇತ್ತಿನೇ ಜಾವೆ ಸತ್ಯ ಎಂಕ್ ಈತು ನಾಲೆಜ್ ಇತ್ತಿನೇ ಮಸ್ತ್ ಫ್ರೆಂಡ್ ಎಂಕ್ ದಾದಾ ಫೀಲ್ ಆಗ್ಬಿಟ್ಟು ಪಾತೆ ನನ್ನ ಫ್ರೆಂಡ್ ಅಲ್ಲಿ ಎಂಕಾದ್ರೆ ಸಿಸ್ಟರ್ ಫೀಲ್ ಆಗಿ ಅಂತೆಲ್ಲ ಮೆಗ್ದಿಲ್ಲಲ್ಲ ಅಂದರೆ ಫುಲ್ ಓಪನ್ ಬುಕ್ದ ಲೆಕ್ಕ ಪೂರ ಪಂತೇರಿ ಮಾತ ವಿಷಯ ಪಂತೇರಿ ದಾಲೇಜ್ ಸೀಕ್ರೆಟ್ ಪೂರ ದಾಲೇಜ್ ಫುಲ್ ಫ್ರೆಂಡ್ ಬುಕ್ ಕನ್ನಡ ಹಾಕೊಂಡು ಪಡ ಗೊತ್ತಾಗ್ಬಿಡ್ತೀವಿ ಅಲ್ಲಿ ವಿಷಯ ಆ್ಯಕ್ಚುಲಿ ವಿಷಯ ಗೊತ್ತಿತ್ತು ಕೆಲವರಿಗೆ ಕೆಲವಷ್ಟು ಅಕ್ಕದ ಕೆಲವರು ಪ್ರಾಬ್ಲಮ್ ಆಗ್ಬಿಟ್ಟು ಗೊತ್ತಿನ ಸರ್ ಗೊತ್ತಾವನ್ನ ಮಾತಾ ಆಂಡ್ ನಮ್ಮನ್ನ ತಿಂದಿದ್ದು ಪೂರ ಆಣಿದ್ದೆ ಕಿದಾಡಿ ಅದಂಟು ಅಂತಲ್ಲ ಆ್ಯಕ್ಚುಲಿ 7:33 ಎಂಕು ಲೇಟ್ ಬರ್ತಿತ್ತು ಅವ್ರಿಗೆ 1 ಅವರ್ ಇತ್ತನ ನಾನು 6 ಬರ್ತೀನಿ 1.5 hours ಇತ್ತಾವೆ ಪಾತೇರಿಯ ಮಾತ್ರ ಮಸ್ತ್ ಪಾತೇರಿಯ ಮಸ್ತ್ ಫ್ರೆಂಡ್ಲಿ ಆಗಿ ಪಾತೇರಿಯರಿ ಆನೆ ನನ್ನ ಬ್ಲಾಗ್ಲ ಪಂಡೆ 12 years ಆನೆ ಅಂತ ಉಡ್ಲಾಗ ಬರ್ತದೆ ಎಂಕೆಲ್ಲ ಫ್ರೆಂಡ್ಸ್ ಇದ್ದೆ ಹಿಂಗಿಂಗ್ ಎಲ್ಲ ಫ್ರೆಂಡ್ಸ್ ಇದ್ದೀರಿ ಅಚ್ಚಾ ಅದು ಫ್ರೆಂಡ್ಸ್ ಇದ್ದು ನಾನು ಹೆಂಚ ಪಾತೇರಿ ಕ್ಲೋಸ್ ಅದು ಎರಡೆಲ್ಲ ಪಾತೇರಿ ಆ್ಯಕ್ಚುಲಿ ನೆರಡ ಫಸ್ಟ್ ಟೈಮ್ ಪಾತೇರಿ ಬಂದಾಗ ಎಂಕು ಒಂಚೂರು ಪೋಡಿಗೆ ಇತ್ತು ದಾದನ ಬಟ್ ತಿಕ್ಕಿ ಕೂಡ ಆ ಪೋಡಿಗೆ ಪೂರ ಪೋಡು ಫುಲ್ ಫ್ರೆಂಡ್ಲಿ ಆಯ್ತು ಥ್ಯಾಂಕ್ ಯು ಸೋ ಮಚ್ ಮಲ್ಲದ ಎಲ್ಲ ಚಾನಲ್ಗೆ ಬರ್ತೀನಿ ನಾನು ಮೀಟ್ ಆಗಿ ಮಾತಾಡ್ತಾರೆ ನಿಕ್ಲಕ್ಕೆ ಬರೋ ನಿಕ್ಲೇ ಬರ್ತಾರೆ ಆಯ್ತು ದಾಲಾರಿಸಿ ಸೊ ಮುಲ್ಪಲ ಮಂತ್ಲಾವೆ ಏನ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ಲಾವೆ ಅಂಚನೆ ನೆರ್ನಿಕ್ಲ ಮಂತ್ಲಿ ಮತ್ತು ತೋದಿ ಪೂರ ಆಲ್ಮೋಸ್ಟ್ ಸಬ್ಸ್ಕ್ರೈಬ್ ಅನ್ನಕ್ಕೆ ಇದು ಸಪೋರ್ಟ್ ಮಂತ್ಲಿ ಆಗಿ ಅಂತೇನು ಹಾಗೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಏನಾದರೂ ಬೇಗ ಮತ್ತೊಂದು ಪ್ರಸಿದ್ಧ ಆಯ್ನ ವೀಡಿಯೋನು ಲಾಟ್ಸ್ ಆಫ್ ಲವ್ ಬಾಯ್ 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 ಅಲ್ಪನಾ ಬಾಯ್